ಡ್ಯಾನ್ಸ್ ಕ್ಲಾಸ್ ಹಿಡ್ದು ಬತ್ತ ಮುಲ್ಪ ಶಾಲೆದಲ್ಪ ಗ್ರೌಂಡ್ ಉಡ್ತಿರ್ತು ಏನೋ ಒಂಜಿ ಮಲ್ಲ ಸ್ಟೇಜ್ ಪಾಡ್ದಿರಪ್ಪ ಎಂಗ್ಲೆ ವಿಷಯನೇ ಗೊತ್ತುಜ್ಜಿ ದಾದ ಟಿಕೆಟ್ ದಾನ ಅಂದ ಡೌಟ್ ಎಂಕ್. ನಾಟಕನ ಏನಂದೆ ಗೊತ್ತುಜ್ಜಿ. ಹಾಂ. ಗಾಂಧೀಜಿ ಸೈಡ್. ಎಂಕುಲು ನಿಲ್ಕೊಂದಿಲ್ಲ ಮಾರೆ, ಮುಲ್ಪ ಉಂತೊಂದು ಒಂದು ನಿಮಿಷ ತೋಜವೆ. ಬ್ಯಾಂಡ್ ಸೆಟ್ ಪೂರ ಉಂಡು. ಈತ ಮಲ್ಲ ಸ್ಟೇಜ್ ಪಾಡ್ದಿರ ಆಂಡ ಎಂಕ್ಲೆ ಗೊತ್ತುಜ್ಜಿ ದಾದ ಅಂದ್. ಗಾಂಧೀಜಿ ಸೈಡ್. ಈ ಕುಲಿಯ ಅವನ್ ಬಂದೆ. ಏತ್ ಮಲ್ಲ ಸೆಟ್ ಪಾಡ್ದೇರ್ ದಾದಂಡು ಮಾರೆ. ಈತ ಮಲ್ಲ ಸ್ಟೇಜ್ ಪಾಡ್ದೇರ್, ಎಂಕ್ಲೆ ಗೊತ್ತುಜ್ಜಿ ದಾದ. ಎನ್ನ ಮಗೆ ತುಲೆ ಚಪ್ಪಲಿ ಜನೆ ಖಾಲಿ ಕಾಡ್ನಾಲಪ್ಪುಂಡು. ಚಪ್ಪಲ್ ಕೈಟ್ ಬರ್ತದೆ, ಚಪ್ಪಲ್ ಆಪಿಜಿಗೆ ಎರಡಕ್ಕೆ ಏನು ಮಾರೆ ದಾದಂಡು ಒಂದು ಎಡಾಂಡ್ಲಂಚಿ ಕೇಂದ್ ಪನ್ಪೆ ಇನ್ನ ವಿಷಯ ಬಂದು. ಓಕೆ, ಯಾನಿಕ್ಲೇಕ್ ಇಕ್ಕಡ್ ಪಂಡೆ, ನಮ್ಮ ಚರ್ಚ್ ಶಾಲೆದ ಗ್ರೌಂಡುಡು ಏನನ ಮಲ್ಲ ರೀತಿಡ್ ಒಂಜಿ ಪ್ರೋಗ್ರಾಮ್ ಅರೇಂಜ್ ಮಲ್ದೆರ್ ಪಂದ್. ಅವು ಪ್ರೋಗ್ರಾಮ್ ಏನು ಗೊತ್ತುಂಡೆ, ಕ್ರಿಶ್ಚಿಯನ್ಸ್ ಅಕ್ಲ ಏನ ನಾಟಕಗೆ. ಎಂಕ್ಲೆ ವಿಷಯನೇ ಗೊತ್ತುಜ್ಜಿ. ಪಂಡ ಗೊತ್ತುಪ್ಪು, ಪಂಡ ವಾಟ್ಸಪ್ ಪೂರ ಪಾಡ್ದಿಪ್ಪೆರ್. ಬಟ್ ಅವು ಭಾಷೆ ಚೇಂಜ್ ಇಪ್ಪುಂಡು ಅತೆ. ಅಂಚಾದ್ ಭಾಷೆ ಎಂತ ಪನ್ಪಿನಿ, ಒಂದು ಒಂದು ಭಾಷೆ ಚೇಂಜ್ ಇಪ್ಪುಂಡು ಅತೆ. ಅಂಚಾದ್ ಎಂಕ್ಲೆಗ್ ಅವು ಆತ್ ಗೋಸ್ಟ್ ಮಲ್ತಿಜಿ. ಸೊ ಇತ್ತೆ ಗೊತ್ತಾಂಡ ಅವು ನಾಟಕಗೆ. ಬಟ್ ಸ್ಟೇಜ್ ಮಾತ್ರ ಸಖತ್ ಪಾಡ್ದಿತ್ತೆರ್. ಆ ಡ್ರಮ್ಸ್ ಪೂರ ಬೊಟ್ಟೊಂದಿತ್ತೆರ್. ಎಂಕ್ ಬಾರಿ ಖುಷಿ ಆಂಡ್. ಸೊ ಗೊತ್ತುಜ್ಜಿ ಏತ್ ಗಂಟೆಗೆ ಸ್ಟಾರ್ಟ್ ಅಂದ್. ನಮ ಸುರುಕು ನಮ ಗೀ ರೋಸ್ಟ್ ಮಲ್ಪುಗ. ದೆಂಜಿ ತುಲೆ, ದೆಂಜಿ ದೆಕ್ಕ್ ಪೂರ ರೆಡಿ ಆತುಂಡು. ಈಸಿ ಮಾರೆ. ಯಾನ್ ದೆಂಜಿ ದುಂಬು ಮಸ್ತ್ ಕಷ್ಟ ಅಂದಿನ ಮಲ್ಪುನ, ದೆತೊಂದನೇ ಬುಡ್ಚಿಂದ ಇತ್ತುಂಡು. ಬಟ್ ಇತ್ತೆ ಎಂಕ್ ಮಲ್ತ್ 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 ದೆಂಜಿ ಈಸಿ ತೋಜಿತುಂಡು. ತುಲೆ ಏತ್ ಲಾಯ್ಕದ ದೆಂಜಿ. ಸೊ ನೆಟ್ಟಿತ್ತುಂಡು 7 ದೆಂಜಿ, ನೆಟ್ಟಿತ್ತುಂಡು 7 ದೆಂಜಿ. ಇತ್ತೆ ಮೇನ್ ರಪ್ಪ ಎನ್ನ ಸ್ಟೈಲ್ಡ್ ಗೀ ರೋಸ್ಟ್ ಮಲ್ತೊಂದುಲ್ಲೆ. ಸಿಂಪಲ್ ಆದ್. ತೂಕ ಎಂಚ ಆಪುಂಡು. ಯಾನ್ಲ ಫಸ್ಟ್ ಟೈಮ್ ದೆಂಜಿ ಗೀ ರೋಸ್ಟ್ ಮಲ್ಪುನು. ಚಿಕನ್ ಗೀ ರೋಸ್ಟ್ ಯಾನ್ ಮಸ್ತ್ ಸಲಿ ಮಲ್ದೆ, ಬಟ್ ದೆಂಜಿ ಗೀ ರೋಸ್ಟ್ ಮಲ್ದಿಜಿ, ಫಸ್ಟ್ ಟೈಮ್ ಮಲ್ದಿನಿ. ತೂಕ, ಎನಡನೆ ನಮ್ಮಡನೆ ಇಲ್ಲಲೇ ಇಪ್ಪುನ ಕೆಲವು ಚುಚ್ಚುದ ಸಾಮಾನು ಪಾಡ್ದು ಯಾನ್ ರೆಡಿ ಮಲ್ಪೆ. ತೂಕ ಎನ್ನನೆ ಥಾಟ್. ನಾರ್ಮಲ್ ಆದ್ ನಮ್ಮ ಕಜಿಪುಗೆ ಎಂಚ ಕಡೆವ ಅಂಚೆನೆ ಯಾನ್ ಸಾಮಾನು ಜಪ್ಪುನು ಅತ್ತ, ಅವೇ ಸಾಮಾನು ಪಾಡ್ನು, ಬೇತೆ ದಾಲ ಪಾಡುಜಿ ಬಿದೈದ. ಸೊ ತೂಕ, ನಿಕ್ಲೆಗ್ಲ ಯಾನ್ ಶೇರ್ ಮಲ್ಪೆ, ಯಾನ್ ಎಂಚ ದೆಂಜಿ ಗೀ ರೋಸ್ಟ್ ಮಲ್ಪೆ. ಫಸ್ಟ್ ಟೈಮ್ ಮಲ್ಪುನು. ಸೊ ಎಡ್ಡೆ ಆಂಡಲ ಪನ್ಪೆ, ಎಡ್ಡೆ ಆಯ್ಜಿಂಡಲ ಪನ್ಪೆ. ಸೊ ತೂಕ. ಓಕೆ, ಮುಲ್ಪ ಯಾನ್ 15 ಮುಂಚಿಗೆ ತಂದೆ. ಅಂಚನೆ ಒಂಜಿ ಒಂಜಿ ಟೇಬಲ್ ಸ್ಪೂನ್ ಕೊತ್ತಂಬರಿ, ಅರ್ಧ ಟೇಬಲ್ ಸ್ಪೂನ್ ಜೀರಿಗೆ, ಮೆಂತೆಲ ಬಾಡ್ದೆ. ಬೊಕ್ಕ ನಾಲ್ ಎಸಲು ಬೆಳ್ಳುಳ್ಳಿ ಕೊತ್ತಂದೆ. ನೇನ್ ಪೂರ ಡ್ರೈ ರೋಸ್ಟ್ ಮಲ್ಪುಗ ಸುರುಕು. ಒಂಥರ ಏನೋ ಒಂಥರ ಈ ಪ್ರೀತಿಯು, ಈ ರೀತಿಯು ಶುರುವಾದ ನಂತರ. ಹೇಗೋ ಇದ್ದೆನ, ಹೇಗೋ ಆದೆನ, ಮರೆತೋಯ್ತು ನಿಂದೇನೆ ನಿಂದೆ ಕಣ್ಣ. ಓಕೆ, ಪೊತ್ತಿನ ಸಾಮಾನು ಪೂರ ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ದೆ. ನೆಕ್ಕೊಂಜಿ ಎಲ್ಯ ತುಂಡು ಪುಳಿ ಪಾಡಿಯೆ. ಬೊಕ್ಕ ನೆಕ್ಕೊಂಜಿ ಎಲ್ಯ ತುಂಡು ಬೆಲ್ಲ ಪಾಡುವೆ. ಈತ್ ಎಲ್ಯ ತುಂಡು ಬೆಲ್ಲ. ಹಿಂಗೆ ಮಸ್ತ್ ಚೀಪೆಲ್ಲ ಬೊರ್ಚಿ, ಒಂಚೂರು ಅದೊಟ್ಟು. ಸೊ ನೇನು ಮಿಕ್ಸ್ ನೇನು ನೀರು ಪಾಡ್ದು ಕಡೆಕ. ಗೀ ರೋಸ್ಟ್ ಮಸಾಲ ರೆಡಿ ಆಂಡ್. ಸೊ ತುಲೆ, ಎಂಗ್ಲ ಮಿಕ್ಸಿಡ್ ಸಣ್ಣ ಆಪುಜಿ, ಬಟ್ ಓಕೆ, ಈತ್ ಸಣ್ಣ ಯಾವು. ಸೊ ನಾನು ನಮ್ಮ ರಪ್ಪ ರೆಡಿ ಮಲ್ಪುಗ. ತುಪ್ಪ ತುಲೆ, ಒಂಜಿ ಈತ್ ಎಲ್ಯ ಬಾಟಲ್ ಅಂಗಡ್ದು ಕಂತೀನಿ, ಪೂರ ಪಾಡೊಂದುಲ್ಲೆ. ಓಕೆ, ತುಪ್ಪ ಬೆಚ್ಚ ಇಲ್ಲಕನೆ ಯಾನ್ ಮುಲ್ಪ ಒಂಜಿ ಮಲ್ಲ ನೀರುಳ್ಳಿನ ಮುಲ್ಪ ಪಾಡೊಂದುಲ್ಲೆ. ಆ್ಯಕ್ಚುಲಿ ನಮ್ಮ ಅಂಗಡಿ ಕನ್ಪುನ ತುಪ್ಪ ಅಡ್ದಿಲ್ಲ, ಇಲ್ಲಡ್ ಮಲ್ದಿನ ತುಪ್ಪ ಮಸ್ತ್ ಲಾಯ್ಕ್ ಆಪುಂಡು. ಬಟ್ ನಮ್ಮಡ ಇಜ್ಜಿ. ಚೂರು ಕರಿಬೇವು. ಇತ್ತೆ ನಾವು ಅರೆಪುನ ಆ್ಯಡ್ ಮಲ್ಪುಗ. ಸ್ಲೋ ದಿಕ್ಕ ಗ್ಯಾಸ್. ಪೂರ ಎಂಚ ಪಾಡ್ರೆ ಅಪ್ನ. ಫಸ್ಟ್ ಅವರ ಪಾಡುವೆ ಅರೇಪು ಮಸಾಲ ಆ್ಯಡ್ ಮಲ್ತದ್ದು ಚೂರು ನೀರು ಪಾಡಿ ಅಂಚನೆ ಒಂಚೂರು ಮಸಾಲೆಗೋಸ್ಕರ ಒಂಚೂರು ಉಪ್ಪು ಪಾಡಿಗೆ. ಆ್ಯಕ್ಚುಲಿ ಉಂದುಲು ಮಲ್ಪೊಲಿ, ಫಸ್ಟ್ ದೆಂಜಿ ಪಾಡೊಲಿ. ಬಟ್ ಯಾನ್ ಮಸಾಲ ಮಸಾಲದೊಟ್ಟಿಗೆ ನಾನು ದೆಂಜಿ ಫ್ರೈ ಮಲ್ಪೆರೆ ದೀಪೆ. ದಾಯೆ ಗೊತ್ತುಂಡೆ? ಅವು ದೆಂಜಿ ಬೇಯರೆ ಒಂಚೂರು ಪೊರ್ತಾಪುಂಡು ಅತೆ. ಅಂಚ ಮಸಾಲೆ ಎಲ್ಲ ಐತೊಟ್ಟಿಗೆ ಕರೆಕ್ಟ್ ಬೇಯ್ಪುಂಡು. ಐಕೋಸ್ಕರ ಯಾನ್ ನೇನು ಒಂಚೂರು ಫ್ರೈ ಮಲ್ತದ್ದು ಬೊಕ್ಕ ದೆಂಜಿ ಒಟ್ಟಿಗೆ ಪಾಡುವೆ. ಚೂರು ಗುಜು ಗುಜು ಬನ್ನಾಗ ದೆಂಜಿ ಪಾಡುವೆ. ಕಿತ್ತೆ ದೆಂಜಿನ ಆ್ಯಡ್ ಮಲ್ಪುವೆ. ನಿಕ್ಲು ಎಂಚ ಮಲ್ಪೊರ ಅಂದ್ ಗೊತ್ತುಜ್ಜಿ, ಬಟ್ ಯಾನ್ ಇಂಚ ಮಲ್ತುದೆ. ಯಾನ್ ಎಂಚಲ ಮಲ್ಪೊಲಿ ಮೆಥಡ್, ಟೇಸ್ಟ್ ಎಡ್ಡೆ ಇತ್ತುಂಡ ಆಂಡ್ ಆತೆ. ಎನ್ನ ಒಂಚೂರು ಮಂಜಲ್ ಪಾಡ್ಗ, ಮಂಜಲ್ ಅಂಚನೆ ಉಪ್ಪು. ಉಪ್ಪು ಮಸಾಲೆಗೆ ಮಾತ್ರ ಪಾಡ್ದು, ನೀನು ದೆಂಜಿ ಪಾಡ್ದಿಜಿ. ಸೊ ಒಂಚದು ಅಂತೆ ಉಪ್ಪು ಮಿಕ್ಸ್ ಮಲ್ಪುಗ. ಸೊ ಮಿಕ್ಸ್ ಮಲ್ತು ನೆಕ್ ಒಂಚೂರು ನೀರು ಪಾಡುವೆ, ಬೊಕ್ಕ ಬಾಯಿ ದೀಪೆ ಬೈಯರೆ. ಓಕೆ, ಫೈನಲಿ ನನ್ನ ಗೀ ರೋಸ್ಟ್ ರೆಡಿ ಆಂಡ್. ಗೀ ರೋಸ್ಟ್ ಟೇಸ್ಟ್ ಪೂರ ಲಾಯ್ಕುಂಡು. ಎನ್ನ ಹಸ್ಬೆಂಡ್ಗೆ ಎಂಚ ಆಪುಂಡು ಗೊತ್ತುಜಿ, ಅರೆಗ್ ಗಸಿಟೇ ಜೀವ. ಬಟ್ ಗೀ ರೋಸ್ಟ್ ಯಾನ್ ಫಸ್ಟ್ ಟೈಮ್ ಮಲ್ತೀನಿ ದೆಂಜಿ. ನೆತ್ತ ಮಿತ್ತ್ ಒಂಚೂರು ತುಪ್ಪ ಪಾಡುವೆ ಯಾನ್. ಒಂದು ತುಪ್ಪ ಈ ಕಡೆ ಖಾಲಿ ಬಂತೈತೆ. ಒಂದು ಮುರಾನಿದ ಬಿರಿಯಾನಿದ ತುಪ್ಪ. ಓ ಶಿಟ್, ತುಪ್ಪದ ಫ್ಲೇವರ್ ನನ್ನ ಫೇವ್ರೇಟ್. ಓಕೆ, ಗ್ಯಾಸ್ ಆಫ್ ಮಲ್ಪುವೆ. ಸೊ ಎನ್ನ ಗೀ ರೋಸ್ಟ್ ರೆಡಿ ಆಂಡ್. ಅಲ್ಪ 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 ತುಪ್ಪ ಬುಡು ನೋಡುತ್ತಲೆ. ಅರಿ ಪಾಡ್ದೆ ಎಲ್ಲ ಕಾಂಡೆಗ್ ಗಹನಿಗೆ ದೋಸೆ ಬೋಡಿಗೆ, ಉರ್ದು ದೋಸೆ. ಸೊ ಅರಿ ಪಾಡ್ದೆ, ಉರ್ದು, ಮೆಂತೆ ಬೊಕ್ಕ ಅರಿ ಈತೇನು ಪಾಡ್ದೆ. ಇನ್ನತ್ತೇನೇನು ಕಡೆಯೋಳು. ಏನ ಸ್ಪೆಷಲ್? ಟುಡೇ ಸ್ಪೆಷಲ್ ಎಂಜಿ? ಗೀ ರೋಸ್ಟ್ ಮಾಡಿದ್ದೇನೆ. ಆಯ್ತು ಮಾರೆ, ಆಯ್ತು ಮಾರೆ. ನನ್ನ ಹಸ್ಬೆಂಡ್ ಫಸ್ಟ್ ಟೇಸ್ಟ್ ಮಲ್ಪುವಿರು. ಮಸಾಲ ಟೇಸ್ಟ್ ಉಂಟು. ಬೇಗ ದಿಂಜಿ ತಿಂದ್ರೆ ಬಲ್ಲಿ ಬಂತಾರೆ. ಈಗ ಹಿಂಗ ಸೋಕ್ ಆಗ್ತದೆ ತುಕ ಇರೆಗೆ ಎಂಚ ಉಂಡು. ವಸಂತ ವಸಂತ. ಮಸಾಲ ಸೋಕ್ ಆತನ. ನಂಗೆ ಇಷ್ಟ ಆಯ್ತು. ವಸಂತ ವಸಂತ. ನಂಗೆ ಇಷ್ಟ ಆಯ್ತು. ಜಾ. ಆಯ್ತು, ತಿಂತಿಜಾತ ಇಷ್ಟ ಇಲ್ಲ. ಬಾಸ್ ಜೋರ್. ಏನಾಯ್ತು? ಬಾಸ್. ಟೇಸ್ಟ್ ಮನ್ಪುಲೆ ಪುಣ್ಯಾತ್ ಮೇರೆ. ಇನ್ನ ಗಸಿರ್ ದೆಡ್ಡ ಆತನ. ಬಾರಿ ಇಷ್ಟ ನಿಂಗೆ ನಿಜವಾದ ಗೀ ರೋಸ್ಟ್. ದಾದ ಪಂಡ ಮಸಾಲ ಅಲ್ಲ, ಮಸ್ತ್ ಲಾಯ್ಕ್ ಆತನ ಅದ. ಸತ್ಯ ಬ್ರಾಹ್ಮಣ ಬಲ್ಲೆ. ನಂದಿ ಶೋಕ ಏತ್ ಗೀ ಬಾರ್ದ? ಗೀ ಒಂಜಿ ಡಬ್ಬೆ ಖಾಲಿ ಮಲ್ತೆ. ಗೊತ್ತಾ ನಿಂಗೆ? ದೇ ಗೀ ಬರೋದುಂಡ. ಓಕೆ, ಹೆನ್ನ ಗೀ ರೋಸ್ಟ್ ಟ್ರೈ ಮಲ್ತೇರು. ಆ್ಯಕ್ಚುಲಿ ಎಡ್ಡೆ ಆತನ. ಸೊ ನಿಕುಲೆ ಸಿಂಪಲ್ಡ್ ಮಲ್ಪಲೆ. ಐತ ನಮ್ಮ ದೆಂಜಿದ ಒಂದು ಬುಡ್ಪುಂಡತೆ, ಫ್ಲೇವರ್ ಬುಡ್ನಾಗ ಮಸ್ತ್ ಶೋಕ್ ಆಪುಂಡು. ಈತೆ ಅಕ್ಲೆಗ್ ಒಂಜಿ ಅಲ್ಪ ಬೆಳ್ಮಣ್ಣ ಹೊಸ್ಮಾರ್ದ ನಾಟಕ ಅಡೆಗ್ ಪೋಪೆರೆ ಜಗತ್ತು ಜಿಂಕ್. ಆ್ಯಕ್ಚುಲಿ ಅಲ್ಲಿ ಒಂಜಿ ಲಕ್ಕಡಿಪ್ಪು ದಿತ್ತಿದಿತ್ತೆ ಅವಳು. ಇನಿ ನಾಟಕ ಅಂಚ ಅಕ್ಲ ಲಕ್ಕಡಿಪ್ಪು ಮುರಣಿ ಜಾತ್ರೆದಾನಿ ಮಾರೊಂದಿತ್ತೇರು. ಅವು ಲಕ್ಕಡಿ ಪ್ಯಾನ್ ಓಲ್ ದೀತೆಂದಿಜ್ಜಿ. ಎಂಕ್ ಒಂಜಿ ವೇಳೆ ಲಕ್ಕಂಡ ಬಂದು ಅವು ಲಕ್ಕಡಿ ಪೋಲ್ ಉಂಡೊಂದಿಜ್ಜಿ, ನಂಬರ್ಲ ನೆನಪಿಜ್ಜಿ. ಸೊ ಇತ್ತೆ ನಾಡೋಡು. ಸೊ ಅಕ್ಲೆ ಇತ್ತೆ ಇನಿ ಒಂಜಿ ಪಿರೊಂಜಿ ನಂದಳಿಕೆಡ್ ನುಂಡುಗೆ ಏನು ಗೊತ್ತುಂಡೆ, ಹೊನಲು ಬೆಲಕಿನ ಪಂದ್ಯಾಟ ಮ್ಯಾಚ್ ಕ್ರಿಕೆಟ್. ಎನ್ನ ಮಗೆ, ಓ ದೇವರನ್ನೇ! ಇತ್ತೆಂಜಿ ಆ್ಯಕ್ಚುಲಿ ವೀಡಿಯೋ ಮಲ್ದೊಡಿಯಾನ, ಬಟ್ ಅವು ಮಿಸ್ ಮಲ್ತೇನು. ಐಕೊಂಜಿ ಮೇರ್ ಮೇಗ್ ಮೇಗ್ ಪೋ ಪೋಯಿಂದು ಪಂತೇರು. ಮ್ಯಾಚಿಗೆ ಗಡಿ ಗಡಿ ಫೋನ್ ಮಲ್ಪುನು, ಪೊಪ್ಪ ಓಲಾರ್, ಪೊಪ್ಪ ಓಲಾರ್ ಅಂದ್. ಐಟ್ ಬೊಕ್ಕ ಮೇರ್ ಪಂಡೆರ್, ಯಾನ್ ಲೇಟ್ ಆಪುಂಡು ಬನ್ನಾಗ, ಒಂದು ಯಾನ್ ಲೇಟ್ ಆಪುಂಡು ಬನ್ನಾಗ, ನಿಕುಲು ಉಣಸ್ ಮಲ್ತ್ ಜೆಪ್ಪುಲೆ ಅಂದ್. ಬೇಗ ಮ್ಯಾಚಿಗೆ ಪವರ್ ಮ್ಯಾಚಿಗೆ ಪೋಪುಜಿಂದ್ ಆಡತಿ. ಸೊ ಒಂಚಿನ ಬೊಬ್ಬೆ ಜೋರು ಕಲ್ಕೊಂದಿತ್ತೆ. ಆರ್ ಅಲ್ಪರ್ದು ಬನ್ನಾಗ ಮೇ ಪಿದಯಿ ಅಲ್ಪ ಜಗಲಿಡಿತ್ತೆ. ಆರ್ ಮುಲ್ಪ ಉಂದು ನೀಟ್ ರೋಲ್ ಮಲ್ತೊಂದು ಬೈದಿನಿ ಗಾಡಿ ಗೊತ್ತಿಜ್ಜಿ ಮ್ಯಾಗ್. ಆರ್ ಲೇಟ್ ಆಪುಂಡು ಎಂದಿತ್ತೆ ಮೇನ ಮನಸ್ಸುಡು. ಬಾಕಿಲ್ ದೆಪ್ಪುನಗ ಮ್ಯಾಗ್ ಒಂಜಿ ವಾ ಖುಷಿ, ಓ ದೇವರೇ! ಐನೊಂಜಿ ತೂವೆರೆ ರಡ್ಡ್ ಕಣ್ಣಿ ಆಯ್ಜಿ. ಆ್ಯಕ್ಚುಲಿ ಯಾನ್ ವೀಡಿಯೋ ಮಲ್ಪೊಡಿಂದಿತ್ತೆ, ಬಟ್ ಅವು ಸಡನ್ಲಿ ಎಂಕ್ ಅವು ಮಲ್ಪೆರೆ ಆಯ್ಜಿ. ಸೊ ಖುಷಿ ಆಗಿತ್ತೆ. ಅಕುಲು ಅಡೆ ಪಿದಾರ್ದೇರು. ಮ್ಯಾಚ್ ಒರ ಒರ ಪೋಪುನುಂದು ಪಂಡಿ ಬೊಕ್ಕ ಬೊಕ್ಕ ಕುಲ್ಲೆರೆಜ್ಜಿ, ಪಿದಾಡೋಡಿ. ಅಂಚಾದ್ ಈ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ಇನಿತ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಗೀ ರೋಸ್ಟ್, ದೆಂಜಿ ಗೀ ರೋಸ್ಟ್ ಖಂಡಿತ ಯಾನ್ ಮಲ್ತಿರಾಕರೆ ಟ್ರೈ ಮಲ್ಪಲೆ, ಮಸ್ತ್ ಲೈಕ್ ಆಪುಂಡು. ಈ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ನಮಸ್ತೆ.